ಆಟ ಆಡಿದ್ದೇನೆ, ತುಂಬ ಖುಷಿ ಆಯಿತು. ಸೂಪರ್ ಆಗ್ತದೆ. ಇದು ನನಗೆ ಸೆಕೆಂಡ್ ಟೈಮ್. ನಾನು ಓಟ ಮತ್ತು ಸ್ವಿಮ್ಮಿಂಗ್. ಮುಪ್ಪ ಜವನೇರು ಇರ್ತು ಡೈಲಿ ಮೂಲ ರಾತ್ರಿ 12 ಗಂಟೆ ಒಟ್ಟ ಬೇಣೊಂದುಲ್ಲ. ಮಸ್ತ್ ಎಂಜಾಯ್ ಮಾಡ್ತದ. ನಮಸ್ಕಾರ ವೀಕ್ಷಕರೇ, ಭೂಮಿ ಅಪ್ಪಿನ ಮಟ್ಟೆಲಿಗೆ ಪನಿ ಪನಿ ಬರ್ಸ ಬೂರ್ನಗ ಸ್ವರ್ಗದ ಸೊಬಗು ಉಂಡಾಪುಂಡು ಮನ್ನಗ ಪೊಸ ಜೀವಕಳೆ ಬರ್ಪುಂಡು ಪಚ್ಚ ಪಜಿರು ಉಲ್ಲಾಸಡು ತರದೇರ್ಪುಂಡು ತುಳುನಾಡು ಬರ್ಸ ಬತ್ತದೆ ಒಂಜಾತ್ ದಿನ ಆಯ್ನೆಡ್ದು ಬುಕ್ಕ ಕಂಡಲು ಪೂರ ಚೂರು ಫ್ರೀ ಆಪ ಆ ಕಂಡಲಿಡು ಬೆನ್ನಿ ಬೇಸಾಯ ಪೂರ ಮುಗಿತದು ಫ್ರೀ ಆದಿಪ್ಪುನಂಚಿನ ಕಂಡಡು ಬಾರಿ ಪೊರ್ರದ ಲೇಸಲು ನಡಪುಂಡು ಅಂಚನೆ ನಮ್ಮ ತುಳುನಾಡದ ತುಳು ಅಪ್ಪಿನ ಪತ್ತಪ್ಪೆ ಜೋಕುಲು ಕಂಡಡು ಒಂಜಾತ್ ಗೇಮ್ಲೆನು ಗೊಬ್ಬರೆ ಮಸ್ತ್ ಮಜಾ ಮನ್ಪುರೆ ಅಂಚನೆ ನಮ್ಮ ಇನಿ ಬಲ್ನಾಡಿಗೆ ಬೈದ ಬಲ್ನಾಡದ ಕಟ್ಟೆ ಫ್ರೆಂಡ್ಸ್ ಆಶ್ರಯಡು ಮೂಜನೇ ವರ್ಷದ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ನಡ್ತೊಂದುಂಡು ಮಸ್ತ್ ಎಂಜಾಯ್ ಮಂತೊಂದುಲ್ಲೇರು ಜೋಕುಲಂತೂ ನೀರುಡು ಬೂರೊಂದೇ ಉಲ್ಲೇರು ಕೆಸರಡು ಮಸ್ತ್ ಎಂಜಾಯ್ ಮಲ್ತೊಂದುಲ್ಲೇರು ಸಂಚಂಡ ಬಲೆ ಈ ಒಂಜಿ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮನ ಆಯೋಜನೆ ಮಂಚಿನಂಚಿನ ಸಂಘಟನೆ ದಕ್ಲು ದಾದ ಪನ್ಪೇರು ಜೋಕ್ಲಡಲ ಪಾತೆರ್ಗ ಅಂಚನೆ ಗೇಮ್ ಎಂಜಾಯ್ ಮಂತೊಂದಿಪ್ಪು ನಕ್ಲು ದಾದ ಪನ್ಪೇರು ಬಂದು ಗೇಮ್ ಬರ್ಕವಲೆ ವೀಕ್ಷಕರೇ, ಮಾಧವ ಗೌಡ ಕಾಂತಿಲ ಸರ್ ಇದ್ದಾರೆ, ಮಾತಾಡ್ಸೋಣ. ನಮಸ್ತೆ ಸರ್. ನಮಸ್ತೆ. ಒಳ್ಳೆ ರೀತಿಯಲ್ಲಿ ಆಯೋಜನೆಯಲ್ಲಿ ಕೆಸರಡೊಂಜಿ ದಿನ ನಡೀತಾ ಇದೆ. ಬಂದವರು ಹೇಳ್ತಾ ಇದ್ದಾರೆ ಬಾರಿ ಪೋರ್ಲಿಡು ನಡತೊಂದುಂಡು ಅಂತ. ಏನು ಹೇಳ್ತೀರಾ ಆಯೋಜನೆ ಬಗ್ಗೆ? ಅದು ಆ ಒಂದು ಮಾತಿಗೆ ನಮ್ಮ ಕಟ್ಟೆ ಫ್ರೆಂಡ್ಸಿನ ಎಲ್ಲ ಯುವಕರು ಸಾಕ್ಷಿ. ಇವತ್ತು ಬಹುಶಃ ಕಟ್ಟೆ ಫ್ರೆಂಡ್ಸಿನ ಎಲ್ಲ ಯುವಕರು ಮತ್ತು ಊರಿನವರ ಸಹಕಾರದಿಂದ ಈ ಒಂದು ಬಟ್ಟಿ ವಿನಾಯಕ ದೇವರಮಾರು ಗದ್ದೆಯಲ್ಲಿ 3ನೇ ವರ್ಷದ ಅದ್ದೂರಿಯ ಈ ಒಂದು ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ನಡೀತಾ ಇದೆ. ಈ ಕಾರ್ಯಕ್ರಮದಲ್ಲಿ ವರ್ಷದಿಂದ ವರ್ಷಕ್ಕೆ ಜನಸಂಖ್ಯೆ ವಿಪರೀತ ಜಾಸ್ತಿ ಆಗ್ತಾ ಇದೆ. ಅದರಲ್ಲಿ ಕೂಡ ಇವತ್ತು ಮಳೆ ಸ್ವಲ್ಪ ಬಿಟ್ಟ ಕಾರಣ ಅತಿಯಾಗಿ ಹೆಚ್ಚು ಇಲ್ಲಿಗೆ ಕ್ರೀಡಾ ಸ್ಪರ್ಧಾಳುಗಳು ಕೂಡ ಹಾಗೂ ಈ ಊರಿನ ಅಲ್ಲದೆ ಪರವಿನಿಂದಲೂ ಅನೇಕ ಮಂದಿ ಈ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡಿದ್ದಾರೆ. ಈ ಬಾರಿ ಏನು ಸ್ಪೆಷಲ್ ಆಗಿದೆ ಅಂತ ಅಂದರೆ ಇವಾಗ ಇದನ್ನ ನಾಣ್ಯವನ್ನ ನೀರಿಗೆ ಹಾಕಿ ಅದೆಲ್ಲ ಮಾಡ್ತೀರಲ್ಲ, ಏನು ಸ್ಪೆಷಲ್ ಆಗಿದೆ? ಅದು ನಿಧಿ ಶೋಧನ ಕಾರ್ಯಕ್ರಮ ಅದು ಅವತ್ತಿನಿಂದಲೂ ಕೂಡ ಆಗ್ತಾ ಇದೆ. ಆದರೆ ಈ ವರ್ಷ ವಿಶೇಷವಾಗಿ ಬೆಳ್ಳಿ ಒಂದು ಫೋಟೋವನ್ನು ಇಟ್ಟು ಅದನ್ನು ಮಾಲಿಂಗೇಶ್ವರ ದೇವರ ಬೆಳ್ಳಿಯ ಫೋಟೋವನ್ನು ಇಟ್ಟು ಒಂದು ನಿಧಿ ಶೋಧನೆಗೆ ನಾವು ಹಾಕಿದ್ದೇವೆ. ಓಕೆ ಸರ್, ನೀವು ನಿಮ್ಮ ಯುವಕರ ತಂಡದ ಬಗ್ಗೆ ಯುವಕರ ತಂಡ ಬಗ್ಗೆ ಏನು ಹೇಳೋದಂದರೆ ಎಲ್ಲರೂ ಚೆನ್ನಾಗಿ ಸೇರಿ ಫ್ರೆಂಡ್ಸ್ ಆಗಿ ಯಾವುದೇ ನಮ್ಮದು ಟ್ರಸ್ಟ್ ಏನೂ ಇಲ್ಲ, ಎಲ್ಲ ಫ್ರೆಂಡ್ಶಿಪ್ ಒಳಗೆ ಇರೋದು. ಎಲ್ಲರೂ ಚೆನ್ನಾಗಿ ಕೆಲಸ ಮಾಡಿದಾಗಿ ಆಟೋಟ ಅಂದರೆ ಸಣ್ಣ 5ನೇ ಕ್ಲಾಸ್ ತನಕ ಬೇರೆ ಗೇಮ್ ಇದೆ, 5ರಿಂದ 10 ತನಕ ಬೇರೆ ಗೇಮ್ ಇದೆ, ಮತ್ತು 11ರಿಂದ ಪುರುಷರೊಟ್ಟಿಗೆ ಅದು ಬೇರೆ ಇದೆ, ಮಹಿಳೆಯರಿಗೆ ಥರ ಬೇರೆ ಬೇರೆ ಇದೆ. ಗೇಮ್ಸ್ ತುಂಬ ಇದೆ. ಮಹಿಳೆಯರಿಗಂತೂ ಒಂದು 10-11 ಗೇಮ್ ಥರ ಇದೆ, ಪುರುಷರಿಗೂ ಒಂದು 10 ಗೇಮ್ ಥರ ಇದೆ. ಇವಾಗಿದೆ ಕಬಡ್ಡಿದೊಂದು ರೆಡಿ ಆಗ್ತಾ ಉಂಟು ಗೇಮ್. ಇದು ಆಲ್ಮೋಸ್ಟ್ ನಮ್ದು 25 ಟೀಮ್ ಅಂತ ಎಕ್ಸ್ಪೆಕ್ಟ್. ಅದಕ್ಕಿಂತ ಜಾಸ್ತಿ ಆದರೆ ತುಂಬಾ ಕಷ್ಟ ಆಗುತ್ತೆ. ಇನ್ನೂ ಹಗ್ಗ ಜಗ್ಗಾಟ ಬಾಕಿ ಉಂಟು. ಅದು ಬೇಗ ಮುಗ್ದು ನಮ್ಮದು ಸಭಾ ಕಾರ್ಯಕ್ರಮ ಬೇಗ ಮುಗಿಸಿ ಆದಷ್ಟು ಬೇಗ ಮನೆಗೆ ಹೊರಟುವರೆ ಎಲ್ಲರನ್ನು ಮಾಡಲಿಕ್ಕೆ ಆಯೋಜನೆ ಮಾಡಿರುವಂಥ ನೀವು ಯಾವುದ್ರಲ್ಲೆಲ್ಲ ಪಾರ್ಟಿಸಿಪೇಟ್ ಮಾಡಿದ್ರಿ? ನಮಗೆ ಪಾರ್ಟಿಸಿಪೇಟ್ ಮಾಡೋಂಥ ಅವಕಾಶ ಸಿಗೋದಿಲ್ಲ ಅಷ್ಟು. ಎಲ್ಲ ಗೆಸ್ಟ್ ಅವರನ್ನು ಮೇಂಟೆನೆನ್ಸ್ ಮಾಡೋದು, ಇಲ್ಲಿದು ಊಟದ್ದು ಅದೇ ನೋಡ್ಕೊಳ್ಳೋದೇ ಕಷ್ಟ ಆಗುತ್ತೆ. ಇನ್ನು 3 ವರ್ಷದ ನಾನು ಗದ್ದೆಗೆ ಇಲ್ಲದೇ ಇಲ್ಲ ಇನ್ನು ಸಾಕ. ಇವಾಗ ನೀವು ಬೆಳಿಗ್ಗೆಯಿಂದ ನೋಡ್ತಾ ಇದ್ದೀರಲ್ವಾ, ಒಂದು ಎಷ್ಟು ಜನ ಬಂದಿರ್ಬೋದು ಅದರ ಬಗ್ಗೆ? ಅದೇ ನಮ್ಮದು ಎಸ್ಟಿಮೇಟ್ ಏನಂದರೆ 700 ಜನದ್ದು ನಮ್ಮದು ಎಸ್ಟಿಮೇಟ್ ಇದ್ದದ್ದು. ಈಗ ನೋಡುವಾಗ ನಮಗೆ 800 ಮೇಲೆ 1000 ದಾಟಿದಾಗಿ ಉಂಟು. ಮೊದಲಿನ ವರ್ಷ ಯಾವ ಥರ ಜನ ಇತ್ತು ಅದೇ ವರ್ಷ ಈ ವರ್ಷ ಜನ ಅಷ್ಟೊಂದು ಸೇರಿದ್ದಾರೆ ನಮಗೆ ಅಂತ ಅನಿಸ್ತದೆ. ಓಕೆ ಸರ್,
ಇನ್ನಷ್ಟು ಕಾರ್ಯಕ್ರಮಗಳು ನಿಮ್ಮ ಕಡೆಯಿಂದ ಆಗೋ ರೀತಿ ಆಗಲಿ ಅಂತ ನಾವು ಆಶಿಸ್ತೀವಿ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ನಗರಸಭೆಯ ಮೆಂಬರ್ ಆಗಿರುವಂಥ ಪೂರ್ಣಿಮಾ ಅವರಿದ್ದಾರೆ, ಮಾತಾಡ್ಸೋಣ. ನಮಸ್ತೆ ಮೇಡಮ್. ನಮಸ್ತೆ. ಮಳೆ ಬರ್ತಾ ಇದೆ, ಅಲ್ಲೂ ಎಂಜಾಯ್ ಮಾಡ್ತಾ ಇದ್ದಾರೆ ಮಕ್ಕಳು, ನೀವು ಕೂಡ ನೋಡ್ತಾ ಇದ್ದೀರಾ. ಏನು ಆಟ ಆಡಿದ್ರ ಹೇಗೆ? ಆಟ ಆಡಿದ್ದೇನೆ, ತುಂಬ ಖುಷಿ ಆಯಿತು. ಇವತ್ತು ನಾವೊಂದು 7 ವರ್ಷದಿಂದ 70 ವರ್ಷದವರೆಗೆ ನಮಗೊಂದು ಗದ್ದೆಗೆ ಇಳಿದು ನಾವೊಂದು ಆಟ ಆಡುವಂಥ ಸ್ಪರ್ಧೆ ಇದು. ತುಂಬ ಸಂತೋಷ ಆಯಿತು, ನಮಗೆ ತುಂಬ ಖುಷಿಯಾಗಿದೆ. ಆಯೋಜನೆಯ ಬಗ್ಗೆ ಏನು ಹೇಳ್ತೀರಾ? ಕಾರ್ಯಕ್ರಮ ಈ ಒಂದು ಕಾರ್ಯಕ್ರಮ ನಾವೊಂದು ಹಿರಿಯರು ಹಾಕಿಕೊಂಡಂಥ ಹೆಜ್ಜೆ ಇದು. ಇದನ್ನು ನಾವು ಅವತ್ತು ಕಷ್ಟದ ಸಮಯದಲ್ಲಿ ಒಂದು ಗದ್ದೆಗೆ ಇಳಿದು ಈ ಸಂದರ್ಭದಲ್ಲಿ ನೇಜಿ ನಾಟಿ ಎಲ್ಲ ಮಾಡ್ತಾಯಿದ್ರು. ಅಂಥ ಒಂದು ಇದನ್ನು, ಆ ಒಂದು ಕಷ್ಟದ ದಿನವನ್ನು ಇವತ್ತು ಈ ಕಟ್ಟೆ ಫ್ರೆಂಡ್ಸ್ ಬಲ್ನಾಡಿಯವರು ಫ್ರೆಂಡ್ಸ್ ಕೂಡ ಹೌದು, ಅವರು ಫ್ರೆಂಡ್ಸಿನ ರೂಪದಲ್ಲಿ ಈ ಒಂದು ಕಾರ್ಯಕ್ರಮವನ್ನು ನಡೆಸಿಕೊಟ್ಟಿದ್ದಾರೆ. ಇದು ತುಂಬ ಖುಷಿಯಾಯಿತು. ಯಾಕೆಂತ ಹೇಳಿದರೆ ಇವತ್ತು ಇಲ್ಲಿ ಸೇರಿದಂಥ ಜನ, ಇದು ನಾವು ಈ ಕಟ್ಟೆ ಫ್ರೆಂಡ್ಸ್ ಬಲ್ನಾಡಿಯವರು ಇದನ್ನು ನೆನಪಿಸಿಕೊಳ್ಳಲಿಲ್ಲ. ಇಷ್ಟು ಜನ ಸೇರ್ತಾರೆ ಇಲ್ಲಿ, ಇಷ್ಟು ಖುಷಿಯ ಈ ಒಂದು ಕಾರ್ಯಕ್ರಮ ಆಗ್ಬೋದು ಅಂತ ಹೇಳುವಂಥದ್ದನ್ನು ಇವರು ನೆನಪಿಸಿಕೊಳ್ಳದ ರೀತಿಯಲ್ಲಿ ಈ ಕಾರ್ಯಕ್ರಮ ಇಲ್ಲಿ ನಡೀತಾ ಇದೆ. ಇದು ತುಂಬ ಖುಷಿ ಆಗ್ತಾ ಉಂಟು. ಊರಿನವರು ಮಾತ್ರ ಅಲ್ಲ, ಬೇರೆ ಎಲ್ಲ ಊರಿನವರು ಕೂಡ ಬಂದು ಇಲ್ಲಿ ತುಂಬ ಸಂತೋಷ ಪಡ್ತಾ ಇದ್ದಾರೆ, ತುಂಬ ಖುಷಿಯಿಂದ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದಾರೆ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ನಿಮ್ಮ ಹೆಸರು? ಲಹರಿ. ನಿಮ್ಮ ಹೆಸರು? ಜೀವಿಕಾ. ಭೂಮಿ. ಏನೆಲ್ಲ ಆಟ ಆಡಿದ್ರಿ? ನಾನು ಓಟ ಮತ್ತು ಸ್ವಿಮ್ಮಿಂಗ್. ಯಾವುದ್ರಲ್ಲಿ ಪ್ರೈಸ್ ಸಿಕ್ತು? ಎರಡರಲ್ಲೂ ಫಸ್ಟು. ಓ ಹೌದಾ, ಕಂಗ್ರಾಟ್ಸ್. ಓಕೆ, ನೀವೇನೆಲ್ಲ ಆಟ ಆಡಿದ್ರಿ? ನಾನು ರನ್ನಿಂಗ್ ರೇಸ್ ಮಾತ್ರ. ಇಲ್ಲೇ ಹತ್ರನ ಮನೆ? ಹಾಂ. ಪ್ರೈಸ್ ಇದೆಯಾ? ನೋ. ಇಲ್ಲ. ಇನ್ನು ಯಾವುದ್ರಲ್ಲೆಲ್ಲ ಭಾಗವಹಿಸಬೇಕು? ಇನ್ನು 4 ಗೇಮ್ಸ್ ಉಂಟು. ಹಾಂ, 4ರಲ್ಲೂ ಭಾಗವಹಿಸಿ. ಹಾಂ. ಬಿಡಬೇಡಿ ಆಯ್ತಾ? ಆಯ್ತು. ನೀವು ನೀವಲ್ಲ, ನಿಮಗೆ ಗೊತ್ತಾಯ್ತಾ? ಇದಕ್ಕೆ ಪ್ರೈಸ್ ಸಿಗ್ಬಾರ್ದು, ನೀವು ಸಿಗ್ಬೇಕು, ನಿಮಗೆ ಸಿಗಬೇಕು. ನೀವು ಯಾವುದ್ರಲ್ಲೆಲ್ಲ ಭಾಗವಹಿಸಿ? ನಾನು ರನ್ನಿಂಗ್ ಮತ್ತು ಸ್ವಿಮ್ಮಿಂಗ್. ಅದು ಪ್ರೈಸ್ ಇದೆಯಾ? ಇಲ್ಲ. ಇಲ್ಲ. ಖುಷಿ ಆಯಿತು. ಏನು ಹೇಳ್ತೀರಾ? ಸಂಡೇ ಫುಲ್ ಎಂಜಾಯ್ ಮಾಡಿದ್ರಾ? ಏನು ಹೇಳ್ತೀರಾ? ಸೂಪರ್ ಆಗ್ತದೆ. ಇದು ನನಗೆ ಸೆಕೆಂಡ್ ಟೈಮ್. ತುಂಬ ಜಾಲಿ ಮಾಡ್ತೇವೆ ನಾವು. ಮನೆಯವರೆಲ್ಲ ಬಂದಿದ್ದಾರಾ? ಎಲ್ಲರೂ ಬಂದಿದ್ದಾರೆ, ಎಲ್ಲರೂ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ನಾವು. ಖುಷಿ ಆಗ್ತಾ ಇದೆ. ಸೂಪರ್. ಓಕೆ, ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಸೈಡ್ ಹಿಡಿದು ಕೊಡ್ಕ ಅದೂರು ಹೈಟ್ ಆಡ್ ಮಾತ್ರ ಡೌನ್ ಪಡ್ತಾರೆ ಐಗೆ ಕನ್ನಡ ತೋಜುಡು ಇಂಚು ಹಾಕ್ಯಾರ ಸರ್ ಚೂರು ತಿರ್ತು ಕಟ್ಟಲೆ ಕರೆಂಟ್ ಹೈಟ್ ಜಾಸ್ತಿ ವಾಲಿಬಾಲ್ ವಾಲಿಬಾಲ್ ಕಬ್ಬಣ ಗೆತ್ತಿನ ಕಾಲೇ ಗಮನಿಸಲೇ ಅಲ್ಲ ಬಲ್ನಾಡು ಗ್ರಾಮ ಪಂಚಾಯತ್ ಮೆಂಬರ್ ಆಯ್ನ ಗಣೇಶುಲ್ಲೆರೆ ಬಲೆ ಪಾತಿರ್ಗ. ನಮಸ್ತೆ ಸರ್. ಎಂಜಾಯ್ ಮಂತಾರ ಗೊಬ್ಬರ ಇಂಚ ಎಂಕಲ 3 ವರ್ಷ ಎಂಕಲನ್ನೇ ನಡಪ ಒಂದಿಲ್ಲ ಭಾರಿ ಖುಷಿ ಒಂದುಂಟು. ದಯಬಂಡ ವರ್ಷ ಜಾಸ್ತಿ ಜನ ಸೇರೊಂದುಲ್ಲೇರು, ಊರುಡ್ತಲ ಜಾಸ್ತಿ ಪರ ಊರುಡ್ತು ಜನ ಬರೋಂದುಲ್ಲೇರು. ಐಕಾದ ಮಸ್ತ್ ಖುಷಿ ಒಂದುಂಟು. ನಮಕ್ ಕೆಸಡ ಒಂಜಿ ಗೊಬ್ಬುನ ದಿನ ತಿಕ್ಕುಣ್ಣೆ ಪುರ ಅಂಚಾತ ಐಕು ಬಿಡತ್ ಎಂಕಲ ಇನ್ನೊಂದು ಪ್ರಾಯೋಜಿಸ ಒಂದಿಲ್ಲ. ಭಾರಿ ಖುಷಿ ಒಂದುಂಡು ಮಾತ್ರ ಈ ಗೊಬ್ಬದು. ಏನು ವರ್ಷಲ ಭಾಗವಹಿಸಪೆ ಈ ಸಲ ಅದಾಯ್ತಾನೆ ಒಂಜಿ ಸ್ವಲ್ಪ ಚೂರು ಜನ ಸಂಖ್ಯೆದ ಒಂದೆಟ್ಟು ಬೊಕ ಮಾತ ತೂಣ್ಣ ಅಂಚಾತ್ ಭಾಗವಹಿಸೋಣ್ಯ ರಾತ್ರಿ ನನ್ನ ಬೈ ಈ ಸಲ ಮಸ್ತ್ ಜನ ಒಳ್ಳೆಯದು ಅಂಚಾದ ಪೂರೆಲ್ಲ ಒಂದು ವ್ಯವಸ್ಥೆಗೆ ಪೂರ ತೂಣ್ಯರ್ಲ ಜನ ಬೋಡತ್ತ ಆ ಉದ್ದೇಶಕ್ಕೆ ಬೋಡತ್ ಎಂಕಲ ಪೂರ ಮುಲ್ಪದ ಏಪಲ ಬೆನ್ಪುಡಂಜನ ಕಾರ್ಯಕರ್ತರ್ನಾಗ್ಲು ಪೂರ ಗೊಬ್ಬಂದೆ ಎಂಕಲ ಬಾಕಿದ ವ್ಯವಸ್ಥೆನೇ ಪೂರ ತೂವೊಂದುಲ್ಲ. ಓಕೆ, ಎಂಕುಲಿತ್ತೆ ತೂಪುನೊಂದಿತ್ತೆಂಡ ಕೆಸರಡು ಒಂಜಿ ದಿನ ಬಾರಿ ನೀಟ್ ಅದು ನಡತೊಂದುಂಡು. ಬಟ್ ನೆಕ್ ತಯಾರಿಲು ಏತು ದಿನ ನಡ್ದು ಕಮ್ಮಂತೊಂದುಲ್ಲ. ರವಿತ ಬಗ್ಗೆ ತಯಾರಿಲಿ ಪಂಡ ಒಂಜಿ ಇನ್ವಿಟೇಷನ್ ಇರ್ತು ಆಯ್ತು ತುಂಬ ಕಮಿಟಿ ಆಪಣ ಒಂಜಿ 3 ತಿಂಗಳು ಪ್ಲ್ಯಾನ್ ಒಂದುಂಡು. ಸತತವಾದ ಒಂಜಿ ವಾರ ಮೂಲೆ ಮಾತ ಜವನೇರು ಹೆಂಗೊಂಜಿ 10-25 ಜವನೇರು 30 ಜವನೇರು ಇರ್ತು ಮಿತ್ತು ಡೈಲಿ ಮೂಲ ರಾತ್ರಿ 12 ಗಂಟೆ ಒಟ್ಟ ಬೇಣೊಂದಿಲ್ಲ. ಅವತ್ತಂದೆ ಕಾಂಡೆ ಮಾತಿರಲ್ಲ ಎಲ್ಮ ಗಂಟೆನಾಗೆ ಇಡಗೆ ಎತ್ತದು ಮಾತಿರಲ್ಲ ನಿಸ್ವಾರ್ಥ ಸೇವೆ ಇಡು ಬೇಣೊಂದಿಲ್ಲೇರು. ಒವ್ವೇ ಒಂಜಿ ಎಂಕಲ ಅವು ಆವುಡು ಆವುಡು ಒವ್ವೇ ಉದ್ದೇಶ ಹೆಚ್ಚಿ ಒಂಜೇ ಉದ್ದೇಶ ಬೋಡತ್ ಉದಾಹರಣೆ ಗೊಬ್ಬೆ ಎಡ್ಡೆ ಅವಡಮ್ಮ ಉದ್ದೇಶ ಬೋದತ್ ಬೇನೊಂದುಲ್ಲೇರು. ಕಟ್ಟೆ ಫ್ರೆಂಡ್ಸ್ ಮಾತ್ರ ಬೇತೆ ಸಂಘ ಸಂಸ್ಥೆ ಎಲ್ಲ ಒಟ್ಟಿಗೆ ಕೈ ಜೋಡಿಸಿದ್ರು. ಎಂಗಲೊಟ್ಟು ಒಂದೆಟ್ಟು ವಿನಾಯಕ ಚಾರಿಟೇಬಲ್ ಟ್ರಸ್ಟ್ ಎಂಗಲ ಬಲ್ನಡ್ದವೆ ಟ್ರಸ್ಟ್ ಒಟ್ಟಿಗೂ ಹಾಲು ಉತ್ಪಾದಕರ ಸಂಘ ಕಲ್ಲ ಅಜ್ಜೆ ಅಂದದ್ದು ಒಟ್ಟಿಗೆ ಬಟ್ಟೆ ವಿನಾಯಕ ಭಜನಾ ಮಂಡಳಿ ಅಂದದ್ದು ಅವು ಒಂಜಿ ಸಂಘ ಒಟ್ಟಿಗೂ ಮಾತೆಲ್ಲ ಜಂಟಿ ಆತು ಎಂಕಲ ಮೂಲ ಏತೆ ಸಂಘ ಸಂಸ್ಥೆ ಇತ್ತಲ್ಲ ಒಂಜಿ ಕಾರ್ಯಕ್ರಮನಾಗ ಪೂರ ಒಟ್ಟುಗಾತು ಭಾಗವಹಿಸ ಒಂದು ನೆರವೇರಿಸ ಒವ್ವೇ ಕಾರ್ಯಕ್ರಮ ಎಂಕಲೆ ಮಸ್ತ್ ಖುಷಿ ಒಂದುಂಡು ಎಂಕಲ ನೆನೆತ್ತು ನೆಡ್ದು ಜಾಸ್ತಿ ಎಂಕಲ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಇರ್ದು ಜಾಸ್ತಿ ಜನ ಬರೋದುಂಡು.
ಎಂಕಲ ದಾಯ್ತ ಒಂಜಿ 700-800 ಜನತೆ ವ್ಯವಸ್ಥೆ ಲೆಕ್ಕ ಪಾಡೊಂದಿತ್ತನೆ ಅಂಡ್ ಇನ್ನೊಂಜಿ 1000 ಜನರದ ಮಿತ್ತು ಎಂಕಲ ದಾದ ಒಂದು ಮುಲು ಗಾಡಿ ಪಾರ್ಕಿಂಗ್ಗೆ ವ್ಯವಸ್ಥೆ ಮಂತೊಂಡ್ಯಾರ ಒಂದಿಜ್ಜಿ 10 ಜನ ಬರೋದುಂಟು ಮಸ್ತ್ ಜನ ಬರೋದಿಲ್ಲ ಅವೇ ಮಸ್ತ್ ಖುಷಿ ನಾನೆಲ್ಲ ಒಂದೇನು ಮುಂದುವರಿಸಾವಡ ಅನ್ಮಣ ಬುಕ್ಕೆಲ್ಲ ಹಿಡ್ದಾರ ಎಂಕಲೆ ಬುಕ್ಕೆಲ್ಲ ತಿಕ್ಕೊಂಡು ಒಂದು ತಿಕ್ಕೊಂಡು ಓಕೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಮೇಡಮ್ ಇನ್ನು ಬುದ್ದಾರೆ ಎನ್ನ ಬುದರ್ ಶ್ರುತಿ ಇಂದು ಮುಲ್ಪದಾರಿನ ಯಾನ ಮುಲ್ಪ ಊರದಲ್ಲೇ ಕೈತಲ್ದ ಏನು ಮಸ್ತ್ ಎಂಜಾಯ್ ಮಲ್ತೊಂದುಲ್ಲೆ ದಯಬಂಡ ಎಂಕ್ಲಿತ ಬೇಲೆ ಬೋದು ಎಂಕ್ಲಾತಿಗೆ ಬೇಲೆ ಇಲ್ಲದ ಬೇಲೆ ಅವು ಅಂಚ ಬಂಡದ ಇಲ್ಲ ಲೆಪ್ಪ ಅಣ್ಣೊಂದು ಇಂಚೆ ಒಂಜಿ ಕೆಸರೊಂಜಿ ಕಾರ್ಯಕ್ರಮ ಮಲ್ತನೆ ಇರ್ದದು ಎಂಕ್ಲಿನ ಒಂಜಿ ಇಲ್ಲ ಅಲ್ಲಿ ಬುಡ್ದು ಒಂಜಿ ಮುಲ್ಪ ಬತ್ತದ ಒಂಜಿ ಮಾತಿರೊಟ್ಟಿಗೆ ಒಂಜಿ ಖುಷಿಟ್ಟು ಗೊಬ್ಬುಂಡು ಒಂಜಿ ಎಂಕ್ಲಿಗೆ ಅವಕಾಶನ ಮಲ್ತು ಕೊಡ್ತೀರಿ ಕಟ್ಟೆ ಫ್ರೆಂಡ್ಸ್ ಐನ ಎಂಕ್ಲ ಒಂಜಿ ಮಾತಿರ ಹಾಕ್ಲಿಗೆ ಒಂಜಿ ಧನ್ಯವಾದ ಪನುಡು ದಯಬಂಡ ಎತ್ತೋ ಇತ್ತಂದು ಈ ಕರ್ನ ಸರ್ತಿರ್ದು ಈ ಸರ್ತಿ ಮಸ್ತ್ ಜನ ಉಲ್ಲ ಮಸ್ತ್ ಎಂಜಾಯ್ ಮಲ್ತದ ನಾನು ಒಂಜಿ ಬೇಜಾರದ ಬರ್ಸ ಬತ್ತಿಜ್ಜಿ ಕರ್ನೋರ್ಷ ಮಸ್ತ್ ಬರ್ಸ ಬರ್ತನೆ ಇರ್ದದು ಮಸ್ತ್ ಎಂಜಾಯ್ ಮಲ್ತದ ಅಡ ಒಂಥರ ಖುಷಿ ಆತನ ಎಂಕ್ಲೆಗ್ ನನ್ನಲ್ಲ ದುಂಬುಗಳು ಒಂದು ಇಂಚನೆ ಕಾರ್ಯಕ್ರಮ ಇತ್ತನೆ ಅಂದ ಎಂಗ್ಲೆ ಒಂಜಿ ಮನಸ್ಸು ಬಿಚ್ಚಿದ ಬಂಡ ಎತ್ತೆ ಬೇನೆ ಇಪ್ಪಡು ಎಂಗ್ಲೆ ಆ ಬೇನೆ ಬುಡ್ದು ಬರ್ತದೆ ಎಂಗ್ಲೆ ಮುಲ್ಪ ಎಂಜ ಕಾರ್ಯಕ್ರಮ ಮಾತಿರೊಟ್ಟಿಗೆ ಸೇರೋಣ್ಯರ ಎಂಗ್ಲೆ ಒಂಜಿ ಅವಕಾಶ ಎಲ್ಲ ಉಂಟು ಎಂಗ್ಲೆಗ್ ಬೊಕ ಒಲ್ಪೊಲ್ಪಡ್ದು ಬತ್ತ ಜೋಕ್ಲು ಮಲ್ಲಾಕ್ಲು ಬಂಡ ಭೇದ ಭಾವ ಇಜ್ಜ ಅಂದೆ ಮೂಲು ಬತ್ತ ಏನಿಡ್ದಕ್ಕ ನಮ್ಮ ಮಾತ ಒಂಜೆ ಪನ್ಪುಣ ಒಂಜಿನ ಖುಷಿ ಇಟ್ಟು ಎಂಗ್ಲು ಮುಲ್ಪ ಗೊಬ್ಬೊಂದಿಲ್ಲ ಅವು ಒಂಜಿ ಮೆಕ್ಲಿಗೆ ಧನ್ಯವಾದ ಪನೋಡಿ ಈಗ ಒಂಜಿ ಕಟ್ಟೆ ಫ್ರೆಂಡ್ಸ್ ಅಕ್ಲಿಗೆ ಓಕೆ ದಾದಪುರ ಗೊಬ್ಬುಡು ಭಾಗವಹಿಸಾರಿ ಯಾನು ಗೊಬ್ಬೆರೇಜಿ ಯಾನು ವರ್ಷ ಬರ್ಪುನೆ ಮುಲ್ಪ ಕಂಡಡ ಬತ್ತು ಗೊಬ್ಬುನೆ ಮಲ್ಪುನೆ ಬಂಡ ಎಂಜಾಯ್ ಮಲ್ಪುನೆ ಬಾತಿರೊಂದು ನಲಿತೊಂದು ಅವೇ ಅಣ್ಣ ಈ ಸರ್ತಿ ಒಂಜಿದಾದ ಬಂಡ ಡಿಜೆ ಚೂರು ಕಮ್ಮಿ ಬರ್ತೀರಿ ಎಂಕ್ಲಿಗೆ ನಲಿಪೇರೆ ಚೂರು ಅಂಚಾದಿ ಪುನಾಗ ಐನ ಯಾನು ಕೇಳೊಂದಿಲ್ಲ ಐತೆ ಓಲೆ ಎನ್ನ ಪಾತಿರ ಕೇಂದೋಲ ಡಿಜೆ ಪಾಡ್ಬೇರೆ ಅಂದು ಗೊತ್ತುಜಿ ಪಾಡಿಯರಿಂದ ಎಂಕ್ಲು ನಲಿಪೇರೆ ರೆಡಿ ಇಲ್ಲ ನಲಿಪೇರ ರೆಡಿ ಇಲ್ಲ ಗೊಬ್ಬರ ಬಣ್ಣ ಕೆಸರು ಜಪ್ಪ ಬೂರಿ ಎಲ್ಲ ಹಾಕೊಂಡು ಪೂರ ಮಲ್ಪ ಹಣ್ಣು ಹಾಕ್ಲಿಕ್ಕೆ ಪ್ರೋತ್ಸಾಹ ಕೊರ್ಪನ ಎಂಗಿಲ್ಲ ಫುಲ್ ಆದಿತ್ತು ಒಂಜಿ 2 ಸರ್ತಿ ಹೋದು ತೋಡು ತೆಕ್ಕೊಂದು ಬತ್ತ ಅಂಚ ಒಂಜಿ ಮಾತೆರಕ್ಲ ಪ್ರೋತ್ಸಾಹ ಆಪುನ ಎಂಕ್ಲೆ ಕೊರ್ಪ ಎಂಕ್ಲ ಅಂಚ ಸಪೋರ್ಟ್ ಮಲ್ತೊಂದು ಬಿಪ್ಪ ಮಾತೆರಲ್ಲ ಇನ್ನು ಹೌಸ್ ವೈಫ್ ಈ ಕಟ್ಟೆ ಫ್ರೆಂಡ್ಸ್ ಪ್ರೇಮ ಬಲ್ನಾಡು ಒಂದು ನಾವು ಬಲ್ನಾಡದ ಜೋಕ್ಲು ಇಂಚಿನಂಥ ಕಾರ್ಯಕ್ರಮನ ಆಯೋಜನೆ ಮಾಡ್ತಾರೆ ಈ ವರ್ಷಕ್ಕೆ 3ನೇ ವರ್ಷ ಆಂಡು ಭಾರಿ ಖುಷಿ ಆವೊಂದುಂಡು ನನ್ನಲ್ಲ ಮಕ್ಕಳಿಗೆ ಇಂಚಿನ ಎಂಕ್ಲ ಸಪೋರ್ಟ್ ಕೊರೊಂದು ಇಂಚಿನ ಕಾರ್ಯಕ್ರಮ ಮುಂದುವರಿಸೊಂದು ಪೋಡೊಂದು ಎಂಕ್ಲ ಮಕ್ಕಳಿಗೆ ಸಪೋರ್ಟ್ ಮಾಡ್ತಾರೆ ಕೇನಂದ್ರೆ ಗೊಬ್ಬ್ಯ ಒಂದು ಬಟ್ಟಲ್ ತರಟದಿ ಇದ್ದು ಕೊಡೋನ ರೇಸ್ ಪಾರ್ಟಿಸಿಪೇಟ್ ಮಾಡ್ತ ಬಲ್ತಾ ಬಾಲೆಡ್ ವೈಪುನ ಇಂಚಿನ ಪೂರ ಪಾರ್ಟಿಸಿಪೇಟ್ ಮಾಡ್ತಾ ಪ್ರೈಸ್ ಅವೇ ಪಾರ್ಟಿಸಿಪೇಟ್ ಮುಖ್ಯತೆ ಸಮಾಧಾನ ಬಂತು ಎನ್ನ ಪುದರ್ ಗೀತ ಅಂದೆ ಕಟ್ಟೆ ಫ್ರೆಂಡ್ಸಿಗೆ ಮಸ್ತ್ ಧನ್ಯವಾದ ಬಾರಿ ಶೋ ಕೂಡ ಕೆಲಸ ಮಂತೇರು ಒಂಜಿ 3 ತಿಂಗಳು ದಿಚ್ಚಿ ಕೆಲಸ ಮಂತೊಂದುಲ್ಲೇರು ರಾತ್ರಿ ಪಗಲಿಂದ ಪೊರ್ಲುಡೆ ಬೆಂದೇರು ಜೋಕ್ಲು ಎಂಕ್ಲೆಗೆ ಮಸ್ತ್ ಖುಷಿ ಆವೊಂದುಂಡು ಈತ ಕೈತಲ್ಲಡು ಈತ ಸೋಕುದ ಒಂದು ಕಾರ್ಯಕ್ರಮ ಆಪುನ ಒಂದು ಎಂಕ್ಲ ಯೋಚನೆನೆ ಮಂತಿಜ್ಜಾನ ಒಂದು 3ನೇ ವರ್ಷದ ಕಾರ್ಯಕ್ರಮ ಈ ಕಟ್ಟೆ ಫ್ರೆಂಡ್ಸ್ ಜೋಕ್ಲು ಮಸ್ತ್ ಒಗ್ಗಟ್ಟು ಆಗ್ಲಿಟ ಒಂಜಿ ಚೂರು ಭೇದ ಭಾವ ಇಜ್ಜಿ ಇಂಚಿನ ಜೋಕ್ಲು ನನ್ನೆಲ್ಲ ಒಂಜಿ ಮಸ್ತ್ ಬೆಲೆ ವಾಡುದು ಎನ್ನ ಒಂಜಿ ಆಶೆ ನನ್ನ ದುಂಬುಗ್ಲ ಇಂಚಿನ ಕಾರ್ಯಕ್ರಮ ಪೊರ್ಲುಡು ಬರಡು ಮುಡುದು ಬರಡು ಈ ಜಾಗ ಕಂಡ ಇಂಚನೆ ಒರಿಪಬ್ನ ಯೋಗ ದೇವರು ಮಹಾಗಣಪತಿ ದೇವರು ಕೊರಡು ಅಂಚ ಎಂಕ್ಲ ನೆಟ್ ಭಾಗವಹಿಸ ಕ್ರೀಡೆಡು ತಟ್ಟೆ ತರೆಟ್ಟು ಕೊಡುಪುನ ಭಾಗವಹಿಸದ ಅಂಡ ಎಂಕ್ಲೆ ಪ್ರೈಸ್ ದಿಗೀಜೆ ಅಂಡ ಎಂಕ್ಲ ಜೋಕ್ಲೆಗೆ ಒಂಜಿ ಎಂಕ್ಲ ಒಂತೆ ಪ್ರಾಯ ಆತನ ಎಂಕ್ಲೆಗೆ ಎಂಕ್ಲ ಜೋಕ್ಲೆ ಆಂಡಲ ಜೋಕ್ಲೆಗೆ ಒಂಜಿ ಎಂಕ್ಲ ಸಪೋರ್ಟ್ ಕೊರ್ಪಣೆ ಎಂಕ್ಲ ಜತ್ತು ಜಿನ ಜೋಕ್ಲ ಒಂಥರ ಪಿರವು ಪೊಬ್ಬೆರು ಅಂಚ್ಕ ಬಡದಿ ಎಂಕ್ಲ ಜಪ್ಪಣೆ ಜೋಕ್ಲೆಗೆ ಮಸ್ತ್ ಸಪೋರ್ಟ್ ಕೊರೊಂದುಲ್ಲ ಎಂಕ್ಲೆಗೆ ಒಂದು ಗೊಬ್ಬೆರೆ ಒಂಜಿ ತೀರ್ಜಿನ್ಲ ಪ್ರೈಸ್ ಕೊಡೋದು ಅತ್ತು ಅಂಡ ಜೋಕ್ಲೆಗೆ ಕೊಡೋದು ಸಪೋರ್ಟು ಅಂಚ ಎನ್ನ ಗೀತ ವೀಕ್ಷಕರೇ ಕಟ್ಟೆ ಫ್ರೆಂಡ್ಸ್ ಬಲ್ನಾಡು ಆಯೋಜಕತ್ವಡೆ 3ನೇ ವರ್ಷದ ಕೆಸರಡು ಒಂಜಿದಿರ ಕಾರ್ಯಕ್ರಮ ಭಾರೀ ಗೌಜಿರಿ ನಡೆತೊಂದುಂಡು ಬಟ್ಟಿ ವಿನಾಯಕ ದೇವಸ್ಥಾನದ ಎದುರುಡಿ ಪುನಂಚಿನ ರಡ್ಡ್ ಕಂಡಡ್ಲ ಭಾರೀ ಗೌಜಿದ ಗೊಬ್ಬಲು ನಡತೊಂದುಂಡು ಊರು ದಕ್ಲು ಮಾತ್ರ ಆಗ್ತಂದೆ ಪಂಡ ಬಲ್ನಾಡದ ಊರು ದಕ್ಲು ಮಾತ್ರ ಆಗ್ತಂದೆ ಪರ ಊರು ದಕ್ಕಲ್ಲ ಬರ್ತದೆ ಭಾರಿ ಎಂಜಾಯ್ ಮಲ್ತೊಂದುಲ್ಲೆರೆ ಒಂಜಾತಿ ಗೇಮ್ಸ್ನ ಆಯೋಜನೆ ಮಲ್ತದೇರಿ ಪೂರೆಲ್ಲ ಎಂಜಾಯ್ ಮಲ್ತೊಂದುಲ್ಲೆರೆ ಬೊಲ್ಪುರ್ದು ಸುರುವಾಯಿ ನಂಚಿನ ಗೇಮ್ ನಿರಂತರವಾದ ನಡತೊಂದುಂಡು ನಮ್ಮ ತೂವಲಿ ಒಂಜಾತಿ ಜನ ಕೆಸರಡು ಬೂರ್ದೇರು ಕೆಸರಡು ಮುರುಕುದೇರು ಪಂಡಲ ತಪ್ಪಾವಂದು ಅಂಚನೆ ಒಂಜಾತಿ ಜನ ಮಿತ್ತಡು ಉಂತೊಂದು ಮುಕ್ಕಲೊಂಜಿ ಗೊಬ್ಬು ನಂಚಿನ ಗೌಜಿನ ಕಣ್ಣು ಜಿಂಜಾವನೊಂದುಲ್ಲೆರೆ ಎಸ್ ಅಂಚನೆ ನಿಕಲ್ ಮೂಲೊಂಜಿ ಸ್ಪೆಷಲ್ ಆದ ತೂವಲಿ ದಾದನ್ ಪಂಡಿನ ಕೆಸರಡು ಬೂರ್ದು ಬರ್ಪೇರು ಅಕ್ಲೆಗೆ ಕಾರಂಜದ ವ್ಯವಸ್ಥೆ ಮಲ್ತೇರಿ ಭಾರಿ ಪೊರ್ಲುಡು ಮಂತಿ ನಂಚಿನವು ನಳ್ಳಿ ನೀರು ಮಂತಿನ ದಾದಾಪುಂಡು ಪಂಡಿನ ಒರಿಯೊರೇ ಬತ್ತದು ಕಾಪೋಡಾಪುಡು ಅಂಚಿನಪುರ ವ್ಯವಸ್ಥೆಲು ಮಸ್ತ್ ಕಷ್ಟ ಆಪುಂಡು ಆಂಡ ಮುಲ್ಪ ಅಂಚ ದಾಲ ವ್ಯವಸ್ಥೆಯಲ್ಲಿ ಕಷ್ಟ ಆಯರೆ ಬಲ್ಲಿ ಪನ್ಪನ ಕಾರಣಗೋಸ್ಕರ ಭಾರಿ ಪೊರ್ಲುಡು ಕಾರಂಜದ ವ್ಯವಸ್ಥೆಲ್ಲ ಮಂತೇರೆ ಕಾರಂಜದ ಮಿತ್ತ ನೀರು ಬೂರೊಂದಿಪ್ಪುಡು ತಿರ್ತು ಉಂತುನು ಕೆಸರಲಿನ ಪೂರ ದೆಕ್ಕೊನ್ನು ಅಂಚನೆ ಪೋದು ವಾಪಸ್ ಪೋದು ಕೆಸರಡು ಗೊಬ್ಬುನು ಒಟ್ಟೋಡು ಸಂಡೇ ಐನು ಫುಲ್ ಎಂಜಾಯ್ ಮಲ್ತೊಂದುಲ್ಲೇರು ನಮ್ಮ ಬಲ್ನಾಡದ ಜವನೇರು ಅಂಚನೆ ಜೋಕುಲು ಮಹಿಳೆಯರ್ಲ ಉಲ್ಲೇರು ಅಕಲ್ಲ ಭಾರಿ
ಎಂಜಾಯ್ ಮಲ್ತೊಂದುಲ್ಲೆರೆ ಮಿತ್ತದ ಕಂಡಡು ಜೋಕ್ಲೆಗ್ ಅಂಚನೆ ಜವನೆರಿಗೆ ಒಂಜಾತ್ ಗೇಮ್ಸ್ನ ಆಯೋಜನೆ ಮಲ್ತನ ತಿರ್ತದ ಕಂಡಡು ಪೊಂಜೋನಕ್ಲೆಗ್ ಒಂಜಾತ್ ಗೇಮ್ಸ್ನ ಆಯೋಜನೆ ಮಲ್ತಿದ್ದೀರಿ ಫುಲ್ ಎಂಜಾಯ್ ಮಲ್ತೊಂದುಲ್ಲೆರೆ ಪೊಂಜೋನಕ್ಲುಲ ಏಪಲ ಬೇಲೆ ಬೇಲೆ ಪಂಡದು ಬಿಸಿ ಆದಿಪ್ಪುರಿ ಬಟ್ ಇನಿತ ದಿನ ಪೂರೆರ್ಲ ಬತ್ತದು ಪತ್ತಪ್ಪೆ ಜೋಕುಲು ಒಂಜಾತೆರು ಕಂಡಡು ಪಂಡ ತಪ್ಪ ಬಂದು ಜಾತಿ ಭೇದ ಓಲ ಇಜ್ಜಂದೆ ಕಂಡಡು ಫುಲ್ ಎಂಜಾಯ್ ಮಲ್ತೊಂದುಲ್ಲೆ ರಜೆ ಇನಿ ಅಂಚಾದಿ ಜೋಕುಲ್ಲ ಫುಲ್ ಎಂಜಾಯ್ ಮಲ್ತೊಂದುಲ್ಲೆ ಒಟ್ಟುಡು ಕಟ್ಟೆ ಫ್ರೆಂಡ್ಸ್ ಆಯೋಜನೆ ಮಂತಿನಂಚಿನ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಬಾರಿ ಲಾಯ್ಕಡು ಬಾರಿ ಗೌಜಿಡಿ ನಡತುಂಡು ಐದನೇ ಕ್ಲಾಸ್ ಇರುತ್ತೆ 10ನೇ ಕ್ಲಾಸ್ ಬೇಗ ಬಲೆ ವೀಕ್ಷಕರೇ ಕಟ್ಟೆ ಫ್ರೆಂಡ್ಸ್ ಆಯೋಜನೆ ಬಾರಿ ಗೌಜಿಡಿ ಕೆಸರಡು ಒಂಜಿ ದಿನ ನಡತೊಂದುಂಡು ಒಂಜಾತ್ ಜವನೇರು ಬಾರಿ ಬಂಗ ಬೈದರೆ ಈ ಒಂಜಿ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಆವೊಂದು ಪಂಡ ಇನಿ ಅವು ಸಕ್ಸಸ್ ಆದ ನಡತೆನು ಪಂಡ ಅಕಲ್ನ ಒಂಜಿ ಶ್ರಮಕ್ಕೆ ತಿಕ್ಕನ ಪ್ರತಿಫಲ ಪಂಡ ತಪ್ಪ ಮುಂದೆ ವರ್ಷಡು ಹೊರ ನಮ್ಮ ಮೇಕ್ ಮಣ್ಣದ ಗಮ ಸೇರೋಡಿಗೆ ದಾಯಗಂದು ಪಂಡುಂಡ ಆರೋಗ್ಯ ಎಡ್ಡಿಡಿಪ್ಪುಂಡು ಪಂಪಿನ ಕಾರಣಗೋಸ್ಕರ ಅಂಚನೆ ಹಿರಿಯಕ್ಲು ಪಾರ್ದು ಕೊರ್ನಂಚಿನ ಒಂಜಾತ್ ಗೇಮ್ಸ್ಲೇನು ನಮ್ಮ ಏಪಗ್ಲ ಮದಪೆರ ಬಲ್ಯತೆ ಅಕ್ಲಿಗೆ ಜೋಕ್ಲೆಗೆ ಇತ್ತದ ಕಾಲದ ಜೋಕ್ಲೆಗೆ ಅವು ನೆನಪುಡು ಇಪ್ಪುಡು ಪಂಪಿನಂಚಿನ ಕಾರಣಗೋಸ್ಕರ ಮುಲ್ಪ ಬಾರಿ ಲಾಯ್ಕಡು ಗೇಮ್ಸ್ನ ಆಯೋಜನೆ ಮಲ್ತಿದ್ದೇವೆ ಬಾರಿ ಪೊರ್ಲುಡು ಪ್ರತಿಯೊಂಜಿ ವ್ಯವಸ್ಥೆಲುಲ್ಲ ಪೊರ್ಲುಡು ನಡ್ತೊಂದು ನನ್ನ ದುಂಬುಗ್ಲ ಕಟ್ಟೆ ಫ್ರೆಂಡ್ಸ್ದ ಮುಖಾಂತರ ನನಾತ್ ಕಾರ್ಯಕ್ರಮಲು ನಡಪಡೆ ಅಂಚನೆ ಮುಕುಲೆಗೆ ಬಟ್ಟಿ ವಿನಾಯಕ ದೇವರು ನನಾತ್ ಶಕ್ತಿನ ಕೊರಡು ಪಣಂದು ಕೇನೊಂದು ಕ್ಯಾಮರಾ ಪರ್ಸನ್ ಅಶ್ವಥ್ ನುಟುಗು ಸುಮಿತ್ರಾ ಬಿ ಸುದ್ದಿ ನ್ಯೂಸ್ ಪುತ್ತೂರು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ